ಬಡ ಬಡ ವ್ಲಾಗ್ ಮಲ್ಪೆರ್ಲ ಒಂದು ಇಜ್ಜಾಂಟು ಸೊ ಮಮ್ಮಿನ ಉಳಿದು ಬೊಕ್ಕ ಆಫೀಸ್ ಮನಸ್ಪಂತ ಕುಳ್ಳ ಅಡೇನೆ ಚೋಚ ಎಡಿಟ್ ಪೊರ್ಲು ಬರಂದಿಲ್ಲ ರತೆ ಏ ಮುಜಿ ತೆತ್ತಿ ಬೈಪಾತೆ ತೊಂದೆ ಸೊ ಪೋದ್ ಬರ್ಪೆ ಗೈಸ್ ಇಂಕ ಓ ದುಂಬೆ ನಮ್ಮ ವೇಸ್ಟ್ ತಿಕ್ಕೊಂಡತಿ ಐಟ್ ಮಲ್ದಿನಿ ದೈಕ ಪಾಡ್ರೆ ಪಂಡ ಗೊತ್ತುನತೆ ಪೊನ್ನುಲ್ ಪೊನ್ನುಲ್ ಸೇರ್ಡ ಹರಿಕತೆ ರಾಮಾಯಣ ಪೂರ ಶುರುವಾ ಪೊಂಡು ನಮಸ್ಕಾರ ಏನು ಚೊಲ್ಲರು ಮಾತೆಲ್ಲ ವೆಲ್ಕಮ್ ಟು ಮೈ ನ್ಯೂ ವ್ಲಾಗ್ ಯಾನ್ ನಿಕ್ಲ ದೀಕ್ಷಾ ಗೈಸ್ ಐತೆ ಮಾರ್ಕೆಟಿಗೆ ಪೂರ ಪೋದ್ ಬರ್ತೀನಿ ಚಿಕನ್ ಪೂರ ಕಂಡ್ರೆತ್ತಂಡು ಚಿಕನ್ ಬೊಕ್ಕ ಕೆಲವು ಐಟಮ್ಸ್ ಪೂರ ಇರ್ತದೆ ಸೊ ಮಾರ್ಕೆಟಿಗೆ ಪೋದ್ ಪತ್ತೊಂಬತ್ತೀನಿ ಇನ್ನೇನ ಫ್ರೆಂಡ್ಗೊಂಜಿ ತಮ್ಮನ ಪಾಡ್ಗಂದುಲ್ಲ ದೇಪಂಡಲ್ಲಿ ಪ್ರೆಗ್ನೆಂಟ್ ಸೊ ಅಲ್ಲಿಗೊಂಜಿ ತಮ್ಮನ ಪಾಡ್ಗಂದುಲ್ಲ ಐಕೋಸ್ಕರ ಮಾರ್ನಿಂಗ್ ಮಾರ್ಕೆಟ್ಗೆ ಹೋದು ಚಿಕನ್ ಪೂರ ಪತ್ತೊಂದು ಜಸ್ಟ್ ಇತ್ತೆ ಬತ್ತಿನ ಹತ್ರ ಆ್ಯಂಡ್ ಗೈಸ್ ಎಂಡ ನಿಕುಲು A to Z ಫುಡ್ ಚಾಲೆಂಜ್ ಮಲ್ಪೆರ ಬಂದಿತ್ತೇರು ಒಂಜಿ ಕಮೆಂಟ್ಸ್ ಬತ್ತಿತ್ತು ಇಂಕ್ ಸೊ ಏನು ಮಲ್ಪೆ ಈ ಸಂಡೆ ಮಲ್ಪೋಡುಂದು ಏನು ಏನಿದಿತ್ತೆ ಬಟ್ ಈ ಸಂಡೆ ಸಡನ್ ಪ್ಲ್ಯಾನ್ ಆಯ್ನಿ ತಮ್ಮನ ಪಾಡ್ಗಂದು ಸೊ ಐಕ್ ಬೋಡಾದ ಏನು ನೆಕ್ಸ್ಟ್ ಸಂಡೆ ಪಕ್ಕ 100% ಏನು A to Z ಫುಡ್ ಚಾಲೆಂಜ್ ಮಲ್ಪೆ ಹೆಂಗೆ ಬೋಕದಾದ ಗೊತ್ತುಂಡೆ ಹೆಂಗೆ ಟೈಮ್ ತಿಕ್ಕುನ್ ಪಂಡ ಸಂಡೇಸ್ ಮಾತ್ರ ಏನು ಬಾಕಿ ದಿನ ಬೇಲೆ ಪೋಪಿನ ಹಿಡ್ದ ಹತ್ರ ಹಿಂಗೆ ಸಂಡೇಸ್ ಮಾತ್ರ ಟೈಮ್ ತಿಕ್ಕುನು ಸೊ ಸಂಡೇಸ್ ನೆಕ್ಸ್ಟ್ ಸಂಡೆ ಪಕ್ಕ ಏನು A to Z ಫುಡ್ ಚಾಲೆಂಜ್ ಮಲ್ಪೆ ಪ್ರಾಮಿಸ್ ಆ್ಯಂಡ್ ಬೊಕ್ಕೊಂಜಿ ದಾದಪ್ಪ ನೋಡಂಡ ಯಾನು ಮಾರ್ನಿಂಗ್ 8 o'clock ಹೋಗ್ಪೋಯಂಡ ಬಯ್ಯ ಬನ್ನಾಗ 7 ಪುಂಡಿಲ ಬನ್ನಾಗ ಎನ್ನ ಟೈಮಿಂಗ್ ಸುಪ್ಪುನು 9 to 6 ಆಂಡಲ ಮಮ್ಮಿನ ಮಾರ್ನಿಂಗ್ ಏನು ಬೇಗ ಬಿಡ್ಪೈತಿ ಸೊ ಯಾನು ಪೋನಾಗನೆ ಮಮ್ಮಿ ಪೋನಾಗನೆ ಯಾರನೊಟ್ಟಿಗೆ ಯಾನು ಪೋಪೆ ಸೊ ಅಂಚ ಬೋಡದು ಮಮ್ಮಿಗೆ 8 o'clock ಡ್ಯೂಟಿಗೆ ಜಾಯ್ನ್ ಆಯ್ರೆ ಇಂಕ 9 o'clock ಮಮ್ಮಿನ ಅಲ್ಪ ಡ್ರಾಪ್ ಕಲ್ತದ ಬೊಕ್ಕ ಯಾನು ಪೋಪುನು ಸೊ ಅಂಚ ಅದು ಯಾನು ಬೇಗ ಪೋಪೆ 1 hour ಅಂಚಾದ ಇಂಕ ಆಫೀಸ್ ಪೋನಾಗ ಕಾಂಡೆಲಕ್ಕದು ಬಡ ಬಡ ವ್ಲಾಗ್ ಮಲ್ಪೆರ್ಲ ಒಂದು ಇಜ್ಜಾಂಟು ಸೊ ಮಮ್ಮಿನ ಉಳಿದು ಬೊಕ್ಕ ಆಫೀಸ್ ಪೋದು ಬನ್ನಾಗ ಆಫೀಸ್ ಡೆಂತು ಆಪುಜಿ ಬೇಲೆ ಬಿಸಿ ಉಪ್ಪುನಾಗ ಆರೇನು ಬಿಡ್ದು ಯಾನ್ ಆರೇನು ಬಿಡ್ದು ಪೋದು ಬೊಕ್ಕ ಆಫೀಸ್ ವರ್ಕ್ ಮಲ್ತದು ಬೊಕ್ಕ ಯಾನ್ ಇಲ್ಲ ಬತ್ತೆತ್ತನಾಗ 7 ಅದುಪ್ಪುಂಡು ಬಸಾಲೆ ಅದುಪ್ಪೆ ಟಯರ್ಡ್ ಅದುಪ್ಪುಂಡು ಇಂಕ ಸೊ ಅಂಚಾದು ಭಯ ಬತ್ತದು ಬೊಕ್ಕ ಗೊತ್ತುನ್ನತ್ತೆ ಫ್ರೆಶ್ ಅಪ್ ಅದು ಮನಸ್ಪಂತ ಕುಳ್ಳ ಅಡೇನೆ ಚೋಚ ಎಡಿಟ್ ಮನ್ಪೆರಂದು ಮೊಬೈಲ್ ಕೈಟ್ ಪತ್ತುನು ಮಲ್ತೋಂದು ತಿಲಕನೆ ಚೋಚ ಅಂಚ ಅದು ಎನ್ನ ವ್ಲಾಗ್ ಬನ್ನಾಗ ಚೂರು ಲೇಟ್ ಆಪುಂಡು ವೀಕ್ಲಿ ಅಂಚ ಎನ್ನ ವ್ಲಾಗ್ ಬರೋದು ನಿಂಗೆ ಗೊತ್ತುಂಡು ನೀವು ಪಾನೊಂದಿತ್ತಾರೆ ಡೈಲಿ ವ್ಲಾಗ್ ಮಲ್ಪಲೆ ಬಟ್ ಆ ಒಂದು ಇಜ್ಜಿ ಗೈಸ್ ಏನು ನನ್ನರ್ದು ಆಯ್ನಾತ್ ಡೈಲಿ ವ್ಲಾಗ್ ಮಲ್ಪೆ ಟ್ರೈ ಮಲ್ಪೆ ಎಲ್ಲಿಲ್ಲೇ ಕಂಟೆಂಟ್ ಆಡಲ್ಲ ಮಿನಿ ವ್ಲಾಗ್ ಆಡಲ್ಲ ಮಲ್ತು ಪಾಡ್ಗ ಅಂದು ಲೆಹಾಯ್ ಅಂಟಿ ಇಜ್ಜಿ ಅಂದ್ ವ್ಲಾಗ್ ಮಲ್ತಂತೀನಿ ಏತ್ ಮಾರ್ಕೆಟಿಗೆ ಹೋದು ಐಟಮ್ಸ್ ಪೂರ ಪತ್ತೊಂಬತ್ತಂಡಲ್ಲ ಒಂಜಿ ನಮ್ಮ ಬುಡ್ದು ಬರ್ಪ ಸೊ ಅಂಚದು ಏನಲ್ಲ ಕಬಾಬ್ ಪೌಡರ್ ಬುಡ್ದಿತ್ತೆ ಇತ್ತೆ ಪೋದು ಅಂಗಡಿಗೆ ಪೋದು ಪತ್ತೊಂಬತ್ತೀನಿ ಸೊ ಮಮ್ಮಿ ಉಳ್ಳಾಯ್ಡು ಚಿಕನ್ ಕರಿಗೆ ರೆಡಿ ಮಲ್ತೊಂದಿಲ್ಲ ಸೊ ನಮ್ಮ ಪೋದು ಬರ್ಕ ಮೇಲೆ ದಾದ ಮಲ್ಪ ಇರೋದು ತೂದ್ ಬರ್ಕತಿ ಮುಲ್ಪೆತ್ತೆ ನಮ್ಮ ಕೋರಿ ಬೇಯೊಂದುಂಡು ಅಂಚೆ ಮುಲ್ಪ ನಮ್ಮ ದೊಡ್ತೇರ್ ಬ್ರ ಮಲ್ಲಿಕಕ್ಕ ಬಾಜನ್ ದಿಕ್ಕೊಂದುಲ್ಲ ಇರ್ತಲೆ ಓ ಮಮ್ಮಿ ಹಾಯ್ ಪಲ್ಯಮ್ಮಿ ಒಂದು ತೆಲ್ತದು ಐಸ ಪೊರ್ಲು ಬರಂದಿಲ್ಲ ರತೆ ಏ ಎಂಕ್ಲೆಗಿನಿ ಸ್ಪೆಷಲ್ದಲ್ಲ ಓ ತೊಟ್ಟೆದ ರಾಸಿ ಬರೋದಿಲ್ಲ ಎಂಕ್ಲೆಗಿನಿ ಸ್ಪೆಷಲ್ದಾದ ಪಂಡ ಕೋರಿ ಇಂಚೆನೆ ಕೋರಿ ದ ಪಂಡ ಎನ್ನ ದಾದೆ ಮಮ್ಮಿ ಐತ ರೇಪಲ ಕೋರಿ ಬಟ್ ಇನಿ ಸ್ಪೆಷಲ್ ಕೋರಿ ದ ಪಂಡ ಎನ್ನ ಫ್ರೆಂಡ್ಗೆ ತಮ್ಮನ ಪಾಡ್ರಂಡು ಸೊ ಅಲ್ಲಿ ಪ್ರೆಗ್ನೆಂಟ್ ಅಂಚೆನಿ ಮಧ್ಯಾಹ್ನ ಬರ್ಪೆ ಬಂದಿದ್ದೇನು ಸೊ ಅಂಚ ಕೋರಿ ಸುಕ್ಕ ಕಬಾಬ್ ಇಂಕ್ಲ ಕೋರಿ ಬೇಯೊಂದು ಕೋರಿನ ಬೇಯರ ರೀತಿ ಇರು ಓ ಮೈ ಗಾಡ್ ಗುಳು ಮಮ್ಮಿ ನೀರು ಬಿಡ್ತುಂಡಿಯೇ ಏನು ಕೋರ್ದ ಕಜ್ಜಿಪ್ಪು ಸ್ಪೆಷಲ್ ಎನ್ನಾವೆ ಲಿಂಬೆ ಪುಳಿ ಪೂರ ಊಲೆ ಉಂಡು ಒಂದೇ ಮಮ್ಮಿ ಲಿಂಬೆ ಪುಳಿ ಎಂಕೊಂಚೂರು ತರ ತಿರುಗಿಲ್ಲ ಕಾಂಡಿತ್ತು ಅಂಗಡಿ ಹೋದು ಬಂದಾಗ ಸೊ ಐಕ್ ಲಿಂಬೆ ಪುಳಿ ಜ್ಯೂಸ್ ಮಲ್ತು ಪರ್ನಿ ಪಾಪ ಮಮ್ಮಿ ಭಜನ್ ತೆಕ್ಕೊಂದುಲ್ಲಿ ಬಾಬಾ ಪಾಪಯ್ಯ ಕೋಪುಜಾರೇ ದೇ ಕೋಪುಜಾರ ಎಕಡೆ ಸೋಕ್ ಬರ್ತಿರತ್ತೆ ಫ್ರಂಟ್ ಕ್ಯಾಮ್ರಾ ಮಮ್ಮಿ ಸೋಕ್ ಬರೋದಿದ್ದೀರಿ ಎಕಡೆ ತಾತನ ಶೋಕ್ ಬರ್ತಾರೆ ಬ್ಯೂಟಿಫುಲ್ ಬರ್ತಾರೆ ದಯ ಕಟ್ ಅನ್ಪುನು ಫ್ರಂಟ್ ಕ್ಯಾಮ್ ತೊಂದಿಲ್ಲ ಬ್ಯಾಕ್ ಕ್ಯಾಮ್ ಮಾಡಿ ಶೋಕ್ ಬರ್ತೀನಿ ಆ್ಯಂಡ್ ಗೈಸ್ ಸ್ವಲ್ಪ ಚಿಕನ್ ಸುಕ್ಕ ರೆಡಿ ಆಂಡ್ ತುಷ್ಪವನಿ ಚಿಕನ್ ಸುಕ್ಕ
ಅಂಚೆನೆ ಮುಲ್ಪ ಮೂಜಿ ತೆತ್ತಿ ಬೈಪಾತೆ ತೊಂದೆ ಸೊ ತೆತ್ತಿ ನಿತ್ತೆ ಚೋಲಿ ತೆತ್ತದು ದಿಯೋಡು ಸಿಪ್ಪೆ ಆಯ್ತಾ ಚೋಲಿಂಡತಿ ಸುಕ್ಕ ಪೂರ ರೆಡಿ ಆಂಡ್ ನಾನು ಒಂಚೂರು ಪುಡ್ತಾನಾಗ ಒಂಚೂರು ಆರ್ಡ್ರ್ ಮಲ್ದೆ ಸೊ ಅವೇನು ಕಂಡ್ರೆ ಪೋಡು ಐಡ್ ಬೊಕ್ಕ ಫ್ರೆಂಡೆಲ್ಲ ಪೋದು ಬೊಕ್ಕೆ ನಿಕ್ಲೆಗ್ ಬೊಕ್ಕ ತಿಕ್ಕುವ ಗೈಸ್ ಫ್ರೆಂಡೆಲ್ಲ ಅಲ್ಪ ಏನು ತಮ್ಮನ ಬಳಸುನ ಪೂರ ಪಾಡುಜಿ ಯಾನು ಬೊಡ್ಚಿ ಯಾನು ರಪಕ್ಕ ಇಲ್ಲಾಗ ಪೋದು ಬೊಕ್ಕ ಮತ್ತದು ಬ್ಲಾಗ್ ಕಂಟಿನ್ಯೂ ಮಲ್ಪೆ ಓಕೆ ದಡ್ನಿ ಆರ್ಡ್ರ್ ಮಲ್ದಿನೇನು ಕಂಡ್ರೆ ಅಕಲ್ ಕಂತು ಕೊರ್ಪೇರು ಬಟ್ ಲೇಟ್ ಆಪನ್ಗೆ ಸೊ ಅಂಚದು ಯಾನೇ ಪತ್ತೊಂಬರ್ರೆನ್ ಪೋಂದುಲ್ಲೆ ಆ್ಯಂಡ್ ಪೋದ್ ಬತ್ತೆ ಇತ್ತೇನು ಫ್ರೆಂಡ್ ಎಲ್ಲ ಪೋಪುನು ಸಿಂಪಲ್ ಆದ ಪತ್ತೊಂದೆ ಅಂಚಿಂದ ದಾಲೆಜ್ಜಿ ಇಲ್ಲೇ ಮಟ್ಟಾಡು ನಮ್ಮ ಮಟ್ಟಾಡು ಸೊ ಏನು ಪೋದ್ ಬರ್ಪೆ ಗೈಸ್ ಇಂಕ ಬೋ ದುಂಬೆ ಅಲ್ಪ ಹಿಂಗೆ ವ್ಲಾಗ್ ಮಲ್ಪೆ ಬಂದು ಪರ್ಮಿಷನ್ ದಿತ್ತವನೆ ಮಲ್ಪೆರ ಬಂಡೆ ಮಲ್ಪೆ ದೈತ ಗೊಬ್ಬರ ಒಯ್ಟ್ ಬಂದಿನ ಮಮ್ಮಿಂದು ಕಂಪೋಸ್ಟ್ಗೆ ತರಕಾರಿದ ಪೂರ ವೇಸ್ಟ್ ತರಕಾರಿದ ನಮ್ಮ ವೇಸ್ಟ್ ತಿಕ್ಕೊಂಡತಿ ಐಟ್ ಮಲ್ದಿನಿ ದೈಕ ಪಾಡ್ರೆ ಗೊಬ್ಬರ ನುಂಗ್ಯಾರ ಮಾಡ್ದೀನಿ ಚಂಡಿಂಡುಗೆ ಸೊ ಆರು ಪಂದು ಕೊರ್ನೇನಿ ಅನ್ಪನೊಂದುಲ್ಲೆ ಚಂಡಿಂಡುಗೆ ಸೊ ನುಂಗ್ಯಾರ ಪಾಡ್ದೀನಿ ನೆತ್ತ ನೆಕ್ಸ್ಟ್ ಯಾನೊಂಜಿ ಬ್ಲಾಗ್ ಮಲ್ಪ ಅವೇ నేను ఇంచారు మలుపువేరు బొక్క ఇంచ పాడువేరు పురా నెక్స్ట్ వ్లాగ్ నెత్త ఉంచి మనుపుగా నే తోటದ ಬಜ್ಜೈ ಎಸ್ ಗೈಸ್ ಪಿದಾಡ್ಗಾರ ಮೂಲೆ ಎಂಚೂರು ತಿರ್ತು ಇಲ್ಲು ಒಂತೆ ಉಪ್ಪುನ್ ಪೋಯಾರೆ ಆಂಡಲ್ಲ ಒಂಜ ಒಂದು ಬತ್ತಂಡು ಟೈಮ್ ಪೋಯತೆ ಸೊ ಬಾಯ್ ಬೊಕ್ಕ ತಿಕ್ವೇನು ಹ್ಯಾಂಡ್ ಗೈಸ್ ಏನಿತ್ತೆ ಪೋದ್ ಬತ್ತೀನಿ ನನ್ನ ಫ್ರೆಂಡ್ ಇಲ್ಲಾಗ ಈತ್ ಪೊಡ್ತಾಂಡು ಪಂಡ ಗೊತ್ತುನತೆ ಪೊನ್ನುಲ್ ಸೇರ್ಡ ಹರಿಕತೆ ರಾಮಾಯಣ ಪೂರ ಶುರುವಾಪುಂಡು ಏಪದ ಸ್ಟೋರಿ ಪೂರ ಬರ್ಪುಂಡು ಸೊ ಪಾತೇಡ್ದು ಪೂರ ಬತ್ತೀನಿ ಅಳ್ಳ ಬೊಕ್ಕ ಇಂಚನೆ ಒಂಚೂರು ದುಂಬುದ ವಿಷಯ ಪೂರ ಓದು ಬನ್ನಾಗನೆ ಲೇಟ್ ಆಂಡು ಸೊ ಬೊಕ್ಕ ಇಂಕೊಂಚೂರು ವ್ಲಾಗ್ ಮಲ್ಪರೆ ಉದಸಿನ ಅಂಚ ಪೋದೊಂಚೂರು ರೆಸ್ಟ್ ತೊಂಡೆ ಅಯ್ಯೋ ಆಮೇಕಿಲ್ಲದ ಬಾಲೆ ಅಂಚ ಚೂರು ರೆಸ್ಟ್ ತೊಂಡೆ ಬೊಕ್ಕ ಐತೆ ಒಂಚೂರು ಕಂಟಿನ್ಯೂ ಮಲ್ತೊಂದಿಲ್ಲ ನಾನು ವ್ಲಾಗನು ಎಂಕುಲು ಪಂಡ ಏನು ಮನೆ ಕ್ಲಾಸ್ ಹಿಡ್ದಿಂಚಿಲ್ಲ ಬೆಸ್ಟ್ ಫ್ರೆಂಡ್ಸ್ ಎಂಕುಲು ಅಂಚ ಅದು ಪೋದ್ ಬರ್ತೀನಿ ವ್ಲಾಗ್ ಏನು ಮಲ್ಪುನಲ್ಪ ಬೊಕ್ಕ ಬೊಡ್ಚಿಂದಾನೆ ಪಂಡೈತೆ ಪೋನಾಗನೆ ಅಂಚ ಅದು ಇನ್ನೀತ ಇಲ್ಲಿಯ ವ್ಲಾಗಿನಿ ಇಲ್ಲಿಯ ವ್ಲಾಗ್ ಪನೋಲಿ ಇನ್ನೀತ ವ್ಲಾಗ್ ನಾನು ಇಡೇನು ಏನು ಮಂತಿದ್ದುಲ್ಲ ನಿಕ್ಲೆಗ್ ಲೈಕ್ ಆಣ ಒಂಜಿ ಲೈಕ್ ಮನ್ಪ್ಲೆ ಅಂಚೆನ್ನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನ ಚಾನಲ್ಗೆ ಸೊ ಶೇರ್ ಮನ್ಪ್ಲೆ ನಿಕ್ಲ ಫ್ರೆಂಡ್ಸ್ ನೊಟ್ಟಿಗೆ ಬಾಯ್ ಸಿ ಯಾ ಟೇಕ್ ಕೇರ್